ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1-4-2025. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬಾ ಜ್ಞಾನಪೂರ್ಣಾದುಲ್ಲೆರು ಅರೆನು ಮಾತೆನ್ಲ ತೆರಿದುಪ್ಪುನಾರು ಪಂದ್ ಪನ್ಪುನವು ಉಲ್ಟ ಮಹಿಮೆಯಾದುಂಡು. ಬಾಬಾ ನಿಕ್ಲೇನು ಪತಿ ತೆರೆರ್ದು ಪಾವನಾದು ಮಲ್ಪೆರೆಗಾದೆ ಬರ್ಪೇರು. ಪ್ರಶ್ನೆ: ಬಾಬನ ಜೊತೆ ಜೊತೆಗೆ ಮಾತೆರ್ದಲ ಅಧಿಕ ಮಹಿಮೆ ಬೇತೇರ್ನಾದುಂಡು ಬೊಕ್ಕ ಎಂಚ? ಉತ್ತರ: ಬಾಬನ ಜೊತೆ ಭಾರತದ ಮಹಿಮೆಲ ಮಸ್ತುಂಡು. ಭಾರತನೇ ಅವಿನಾಶಿ ಖಂಡವಾದುಂಡು. ಭಾರತನೇ ಸ್ವರ್ಗವಾದುಪ್ಪುಂಡು. ಬಾಬಾ ಭಾರತವಾಸಿಲೇನೆ ಧನವಂತೆರು, ಸುಖಿ ಬೊಕ್ಕ ಪವಿತ್ರಾದ ಮಲ್ತುದೇರು. ರಡ್ಡ್. ಗೀತೆದ ಮಹಿಮೆ ಅಪರಮಪಾರವಾದುಂಡು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು. ಮೂಜಿ. ನಿಕುಲು ಚೈತನ್ಯ ಜ್ಞಾನ ಗಂಗೆಯರೆಗ್ಲ ಸಹ ಮಸ್ತ್ ಮಹಿಮೆ ಉಂಡು. ನಿಕುಲು ಡೈರೆಕ್ಟ್ ಜ್ಞಾನ ಸಾಗರರ್ದು ಪಿದರ್ದರು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥನು ಪೊಸ ಅಂಚನೆ ಪರತ್ ಜೋಕುಲು ತೆರಿಯೊಂದೆರು. ಎಂಕುಲು ಮಾತ ಆತ್ಮಲು ಪರಮಾತ್ಮನ ಸಂತಾನಾದುಲ್ಲ. ನಿಕುಲು ಜೋಕುಲು ತೆರಿಯೊಂದರು ಪರಮಾತ್ಮ ಶ್ರೇಷ್ಠಾತಿ ಶ್ರೇಷ್ಠ ಬೊಕ್ಕ ಮಾತೆನಲ ಪ್ರಿಯಾತಿ ಪ್ರಿಯ ಪ್ರಿಯತಮಲ ಆದುಲ್ಲೆರು. ಜೋಕುಲೆಗ್ ಜ್ಞಾನ ಬೊಕ್ಕ ಭಕ್ತಿದ ರಹಸ್ಯನ್ ತೆರಿಪವಡಾಪುಂಡು. ಜ್ಞಾನ ಪಂಡ ದಿನ ಸತ್ಯಯುಗ ತ್ರೇತಯುಗ, ಭಕ್ತಿ ಪಂಡನೆ ರಾತ್ರಿ ದ್ವಾಪರ ಕಲಿಯುಗ. ಭಾರತದನೆ ಪಾತೆರಾದುಂಡು. ಸುರು ಸುರುಕು ನಿಕುಲು ಭಾರತವಾಸಿಲೇ ಬರ್ಪರು. ನಿಕುಲು ಭಾರತವಾಸಿಲೆಗಾದೆ 84 ಜನ್ಮದ ಚಕ್ರ ಉಂಡು. ಭಾರತನ ಅವಿನಾಶಿ ಖಂಡವಾದುಂಡು. ಇಂದುವೇ ಭಾರತ ಖಂಡ ಸ್ವರ್ಗವಾದುಂಡು. ಬೊಕ್ಕ ಒವ್ವೇ ಖಂಡ ಸ್ವರ್ಗವಾದುಪ್ಪುಜಿ. ಜೋಕ್ಲೆಗ್ ತೆರಿಪವಡಾಪುಂಡು. ಹೊಸ ಪ್ರಪಂಚದ ಸತ್ಯಯುಗಟ್ಟು ಭಾರತನೇ ಉಪ್ಪುಂಡು. ಭಾರತನೇ ಸ್ವರ್ಗ ಪಂದ್ ಲೆತ್ತೊನುಂಡು. ಭಾರತವಾಸಿಲೆ 84 ಜನ್ಮನು ದೆತ್ತೊನುವೆರು. ಕುಡ ನರಕವಾಸಿಯಾದುಪ್ಪೆರು. ಅಕುಲೇ ಕುಡ ಸ್ವರ್ಗವಾಸಿಯಾದುಪ್ಪೆರು. ಈ ಸಮಯಡು ಮಾತೆಲ್ಲ ನರಕವಾಸಿಯಾದುಲ್ಲೆರು. ಆಂಡಲ ಸಹ ಬೊಕ್ಕ ಮಾತ ಖಂಡಲು ವಿನಾಶಾದ ಕುಡ ಭಾರತನೇ ಉಪ್ಪುಂಡು. ಭಾರತ ಖಂಡದ ಮಹಿಮೆ ಅಪರಮಪಾರವಾದುಂಡು. ಭಾರತಡೆ ಬಾಬಾ ಬತ್ತುದು ನಿಕ್ಲೆಗ್ ರಾಜಯೋಗನು ಕಲ್ಪವೆರು. ಇಂದು ಗೀತೆದ ಪುರುಷೋತ್ತಮ ಸಂಗಮೇಗವಾದುಂಡು. ಭಾರತನೇ ಕೂಡ ಪುರುಷೋತ್ತಮ ಆದುಪ್ಪುಂಡು. ಇತ್ತೆ ಈ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇಜ್ಜಿ, ರಾಜ್ಯಲ ಇಜ್ಜಿ, ಐನೆರ್ದವರ ಆ ಯುಗಲ ಇಜ್ಜಿ. ನಿಕುಲು ತೆರಿಯೊಂದರ ಪ್ರಪಂಚದ ಸರ್ವಶಕ್ತಿವಂತೆ ಪಂದ್ ಒರಿ ಭಗವಂತಗೆ ಪನೊಡಾಪುಂಡು. ಭಗವಂತೆ ಅಂತರ್ಯಾಮಿ ಆದುಲ್ಲೆರು. ಆರ್ ಅಂತರ್ಯನು ತೆರಿಯೊಂದೆರು ಪಂದ್ ಪಂಡುದು ಭಾರತವಾಸಿಲೆ ಮಸ್ತ್ ತಪ್ಪು ಮಲ್ತುದೆರ್. ಬಾಬಾ ತೆರಿಪವೆರು ಯಾನ್ ಏರ್ನ ಆಂತರ್ಯನ್ಲ ತೂಪುಜಿ. ಪತಿತೆರನು ಪಾವನ ಮಲ್ಪುನ ಎನ್ನ ಕೆಲಸವಾದುಂಡು. ಬಾಬಾ ಈರಂತು ಅಂತರ್ಯಾಮಿ ಆದುಲ್ಲೆರು ಪಂದ್ ಮಸ್ತ್ ಜನ ಪನ್ಪೆರು. ಆಂಡ ಬಾಬಾ ತೆರಿಪವೆರು ಯಾನ್ ಅಂತರ್ಯಾಮಿ ಅತ್. ಯಾನ್ ಏರ್ನ ಹೃದಯನ್ಲ ಪೊಗುದು ತೂಪುಜಿ. ಕೇವಲ ಪತಿತೆರನು ಪಾವನ ಮಲ್ಪೆರೆ ಬರ್ಪೆ. ಯಾನ್ ಬರ್ಪುನನೆ ಪತಿತ ಪ್ರಪಂಚಡು. ಬೊಕ್ಕ ಏಪ ಪರತ್ ಪ್ರಪಂಚನ್ ಪೊಸತಾದ್ ಮಲ್ಪಡಾಪುಂಡೋ ಅಪಗ ಒಂಜೇ ಸಾರಿ ಬರ್ಪೆ. ಮನುಷ್ಯರಿಗೆ ಈ ಪ್ರಪಂಚ ಪೊಸತೆರ್ದು ಪರತವು ಪರತೆರ್ದು ಏಪ ಪೊಸತಾಪುಂಡು ಪನ್ಪುನನೆ ತೆರಿದಿಜ್ಜಿ. ಪ್ರತಿಯೊಂಜಿ ವಸ್ತು ಪೊಸತೆರ್ದು ಪರತ್ ಸತೋ ರಜೋ ತಮೋಡು ಅವಶ್ಯವಾದ ಬರ್ಪುಂಡು. ಮನುಷ್ಯರು ಸಹ ಇಂದುವೇ ರೀತಿ ಬರ್ಪೆರು. ಬಾಲಕ ಸತೋ ಪ್ರಧಾನ ಆದುಪ್ಪೆ. ಐದು ಬೊಕ್ಕ ಯುವಕೆ ಆಯಿ ಬೊಕ್ಕ ಪಂಡ ಜವನಿಯಾಪೆ. ಐದು ಬೊಕ್ಕ ಪ್ರಾಯ ಆಪುಂಡು ಪಂಡ ಸತೋ ರಜೋ ತಮೋಡು ಬರ್ಪೆರು. ವೃದ್ಧ ಶರೀರಾನಗ ಐನ್ ಬುರ್ದು ಕುಡ ಬಾಲ್ಯಾಪೆ. ಜೋಕ್ಲೆ ಗೊತ್ತುಂಡು ಪೊಸ ಪ್ರಪಂಚಡು ಭಾರತ ಏತೊಂಜಿ ಶ್ರೇಷ್ಠವಾದಿತ್ತುಂಡು. ಭಾರತದ ಮಹಿಮೆ ಅಪರಮಪಾರವಾದುಂಡು. ಈತೊಂಜಿ ಸುಖಿ ಧನವಂತ ಪವಿತ್ರವಾಯಿನವು ಬೊಕ್ಕ ಓಲ ಕಂಡ ಇಜ್ಜಿ. ಐನ್ ಕುಡ ಸತೋ ಪ್ರಧಾನಾದ ಮಲ್ಪೆರೆ ಬಾಬಾ ಬೈದೆರು. ಸತೋ ಪ್ರಧಾನ ಪ್ರಪಂಚದ ಸ್ಥಾಪನೆಯಾವೊಂದುಂಡು. ತ್ರಿಮೂರ್ತಿ ಬ್ರಹ್ಮ ವಿಷ್ಣು ಶಂಕರನು ಏರು ರಚನೆ ಮಲ್ತೆರು. ಶ್ರೇಷ್ಠಾತಿ ಶ್ರೇಷ್ಠ ಅಂತೂ ಶಿವ ಆದುಲ್ಲೆರು. ತ್ರಿಮೂರ್ತಿ ಬ್ರಹ್ಮ ಪಂದು ಮನುಷ್ಯರು ಪನ್ಪೆರು. ಅರ್ಥನಂತೂ ತೆರಿಯೊಂದಿಜೆರು. ವಾಸ್ತವಡಂತೂ ತ್ರಿಮೂರ್ತಿ ಶಿವ ಪಂದು ಪನ್ಪೆರು. ಬ್ರಹ್ಮ ಪಂದತ್ತು ದೇವದೇವ ಮಹಾದೇವ ಪಂದು ಪನ್ಪೆರು. ಶಂಕರನು ಶ್ರೇಷ್ಠ ಸ್ಥಾನಡು ದೀಪೆರು. ಐದವರ ತ್ರಿಮೂರ್ತಿ ಶಂಕರೆ ಪಂದು ಪನೋಡಿತ್ತನತ್ತೆ. ತ್ರಿಮೂರ್ತಿ ಬ್ರಹ್ಮೆ ಪಂದು ದಾಯಗ ಪನ್ಪೆರು. ಶಿವ ರಚಯಿತ ಆದುಲ್ಲೆರು. ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರನ್ನ ರಚನೆ ಮಲ್ಪೆರು ಪಂದು ಪನ್ಪೆರು. ಭಕ್ತಿ ಮಾರ್ಗೋಡು ಜ್ಞಾನಪೂರ್ಣ ಬಾಬನು ಮಾತೆಲ್ಲ ತೆರಿಯುಣ್ಣಾರು ಪಂದು ಪಂದು ಬಿಡ್ಪೆರು. ಆ ಮಹಿಮೆಯಂತೂ ಅರ್ಥ ಸಹಿತವಾದಿಜ್ಜಿ. ನಿಕುಲು ಜೋಕುಲು ತೆರಿಯೊಂದರು ಬಾಬನ ಮೂಲಕ ಎಂಕ್ಲೆಗ್ ಆಸ್ತಿ ತಿಕ್ಕೊಂಡು. ಸ್ವಯಂ ಆರೆ ಎಂಕ್ಲೆ ಬ್ರಾಹ್ಮಣರಿಗೆ ಓದವೆರು. ದಯಪಂಡ ಆರು ಬಾಬಲಾದುಲ್ಲೆರು. ಪಾರಲೌಕಿಕ ಶಿಕ್ಷಕಲಾದುಲ್ಲೆರು. ವಿಶ್ವದ ಚರಿತ್ರೆ ಭೂಗೋಳ ಇಂಚ ತಿರುಗುಂಡು ಪನ್ಪುನೇನು ಸಹ ತೆರಿಪವನುಪ್ಪೆರು. ಆರೆ ಜ್ಞಾನಪೂರ್ಣ ಆದುಲ್ಲೆರು. ಆಂಡ ಆಕುಲು ತೆರಿದು ತೆರಿಪ ಆರು ತೆರಿದು ತೆರಿಪದು ಕೊರ್ಪುನಾರತ್ತು. ಈ ಪಾತೆರ ತಪ್ಪಾದುಂಡು. ಯಾನ್ ಬತ್ತುದು ಕೇವಲ ಪತಿತೆರೆನ್ ಪಾವನಾದ್ ಮಲ್ಪೆ. 21 ಜನ್ಮಗಾದ್ ರಾಜ್ಯ ಭಾಗ್ಯೊನು ಕೊರ್ಪೆ. ಭಕ್ತಿ ಮಾರ್ಗೊಡು ಅಲ್ಪ ಕಾಲದ ಸುಖ ಉಪ್ಪುಂಡು. ಇಂದೆನ್ ಸನ್ಯಾಸಿಲು ಹಠಯೋಗಿಲು ತೆರಿಯೊಂದಿನೇ ಇಜ್ಜಿ. ಬ್ರಹ್ಮತತ್ವನು ನೆನಪು ಮಲ್ಪೆರು. ಬ್ರಹ್ಮತತ್ವ ಭಗವಂತೆ ಅತ್ತು. ಭಗವಂತೆ ಓರಿ ನಿರಾಕಾರ ಶಿವ ಆದುಲ್ಲೆರ್. ಆರೆ ಸರ್ವ ಆತ್ಮದ ಅಪ್ಪಾದುಲ್ಲೆರ್. ಎಂಕುಲು ಆತ್ಮದ ನಿವಾಸ ಸ್ಥಾನ ಬ್ರಹ್ಮಾಂಡ ಮಧುರ ಇಲ್ಲಾದುಂಡು. ಅಲ್ಪೊರ್ದು ಎಂಕುಲು ಆತ್ಮಲು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪ. ಯಾನ್ ಒಂಜಿ ಶರೀರನ್ ಬುಡ್ದು ರಡ್ಡನೆ ಅತ್ತಂಡ ಮೂಜನೆದ ಶರೀರನ್ ದೆತ್ತೊಂದೆ ಪಂದ್ ಆತ್ಮ ಪನ್ಪುಂಡು. 84 ಜನ್ಮಲು ಸಹ ಭಾರತವಾಸಿಲ್ನಾದುಂಡು. ಮೊಕುಲೆ ಮಸ್ತ್ ಭಕ್ತಿ ಮಲ್ತುದೆರ್. ಕುಡ ಮೊಕುಲೆ ಜ್ಞಾನನು ಹೆಚ್ಚಾದ್ ದೆತೊನುವೆರ್. ಬಾಬಾ ತೆರಿಪೇರ್ ಗ್ರಾಸ್ತ ವ್ಯವಹಾರಡು ಭಲೆ ಇಪ್ಪುಲೆ ಆಂಡ ಶ್ರೀಮತ ಲೆಕ್ಕ ನಡಪುಲೆ. ನಿಕುಲು ಮಾತ ಆತ್ಮಲು ಓರಿ ಪರಮಾತ್ಮ ಪ್ರಿಯತಮನ ಪ್ರಿಯತಮಿಯಾದುಲ್ಲರ್. ಭಕ್ತಿ ಮಾರ್ಗೊರ್ದು ಪತ್ತುದು ನಿಕುಲು ನೆನಪು ಮಲ್ತೊಂದು ಬೈದರ್. ಆತ್ಮ ಬಾಬನ ನೆನಪು ಮಲ್ಪುಂಡು. ಇಂದು ದುಃಖಧಾಮವಾದುಂಡು. ಎಂಕುಲು ಆತ್ಮಲೆ ಮೂಲತಃ ಶಾಂತಿಧಾಮದ ನಿವಾಸಿಯಾದುಲ್ಲ. ಐರ್ದ್ ಬೊಕ್ಕ ಸುಖಧಾಮಡು ಬರ್ಪ. 84 ಜನ್ಮನು ದೆತೊಂದ ಹಂಸೋ ಸೋ ಹಂ ಅರ್ಥನು ತೆರಿಪದೆರ್. ಇಂದೆಕ್ ಅಕುಲು ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮೆ ಪಂದ್ ಪನ್ಪೆರ್. ಇತ್ತೆ ಬಾಬಾ ತೆರಿಪದೆರ್ ಎಂಕುಲೆ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರರಾದುಲ್ಲ. ಇತ್ತೆ ಎಂಕುಲು ದೇವತೆಯರ ಬ್ರಾಹ್ಮಣರಾದುಲ್ಲ. ಇಂದು ಯಥಾರ್ಥ ಅರ್ಥವಾದುಂಡು. ಅಕುಲು ಪನ್ಪುನವು ತಪ್ಪಾದುಂಡು. ಸತ್ಯಯುಗಟ್ ಒಂಜಿ ದೇವಿ ದೇವತಾ ಧರ್ಮ ಇತ್ತುಂಡು. ಅದ್ವೈತ ಧರ್ಮ ಇತ್ತುಂಡು. ಕಡೆಟ್ ಅನ್ಯ ಧರ್ಮಲು ಬತ್ತಿನ ಕಾರಣ ದ್ವೈತವಾದುಂಡು. ದ್ವಾಪರೊರ್ದು ಅಸುರಿ ರಾಜ್ಯ ಸುರುವಾದ್ ಬುಡುಪುಂಡು. ಸತ್ಯಯುಗಟ್ ರಾವಣ ರಾಜ್ಯನೇ ಉಪ್ಪುಜಿ. ಐರ್ದಾವರ ಪಂಚವಿಕಾರಲು ಮಸ್ತ್ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಅವು ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಆದುಂಡು. ರಾಮ ಸೀತೆಯರಿಗೆಲ 14 ಸಂಪೂರ್ಣರು ಪಂದ್ ಪನೊಡಾಪುಂಡು. ರಾಮಗ್ ಬಾಣನು ದಾಯೆಗ್ ತೊಜಿಪದೆರ್ ಪನ್ಪುನೆನ್ ಸಹ ಏರ್ ವಾ ಮನುಷ್ಯರ್ಲಾ ತೆರಿಯೊಂದಿಜೆರ್. ಮುಲ್ಪ ಹಿಂಸೆದ ಪಾತೆರಂತಿಜ್ಜಿ. ನಿಕುಲು ಈಶ್ವರೀಯ ವಿದ್ಯಾರ್ಥಿಯಾದುಲ್ಲರ್. ಐರ್ದಾವರ ಇಂಬೆರ್ ಅಪ್ಪಲ ಆದುಲ್ಲೆರ್. ನಿಕುಲು ವಿದ್ಯಾರ್ಥಿಯಾದುಪ್ಪುನ ಕಾರಣ ಶಿಕ್ಷಕಲಾದುಲ್ಲೆರ್. ಬೊಕ್ಕ ನಿಕುಲು ಜೋಕ್ಲೆಗ್ ಸದ್ಗತಿ ಕೊರ್ದು ಸ್ವರ್ಗಡ್ ಲೆತೊಂದು ಪೋಪುನೆರ್ದಾವರ ಬಾಬಾ ಶಿಕ್ಷಕ ಸದ್ಗುರು ಮೂಜಿ ಜನಲ ಆಯೆರ್. ನಿಕುಲು ಆರ್ನ ಜೋಕ್ಲಾದುಲ್ಲರ್. ಐರ್ದಾವರ ನಿಕ್ಲೆಗ್ ಏತೊಂಜಿ ಖುಷಿ ಇಪ್ಪುಂಡು. ಮನುಷ್ಯರಂತೂ ಎಂಚಿನಲ ತೆರಿಯೊಂದಿಜೆರ್. ರಾವಣ ರಾಜ್ಯತ್ತೆ ಪ್ರತಿ ವರ್ಷಲ ರಾವಣನ್ ಪೊತ್ತವೊಂದು ಬರ್ಪೆರ್. ಆಂಡ ರಾವಣೆ ಏರ್ ಪನ್ಪುನೆನ್ ತೆರಿಯೊಂದಿಜೆರ್. ನಿಕುಲು ತೆರಿಯೊಂದರ್ ಈ ರಾವಣೆ ಭಾರತದ ಮಾತೆರ್ದಲ ಮಲ್ಲ ಶತ್ರುವಾದುಲ್ಲೆ. ಈ ಜ್ಞಾನ ನಿಕುಲು ಜೋಕ್ಲೆಗ್ ಜ್ಞಾನ ಪೂರ್ಣ ಬಾಬರ್ದೆ ತಿಕ್ಕುಂಡು. ಆರ್ ಜ್ಞಾನ ಸಾಗರ ಆನಂದ ಸಾಗರ ಆದುಲ್ಲೆರ್. ಜ್ಞಾನ ಸಾಗರರ್ದ್ ನಿಕುಲು ಮೋಡಲೆನ್ ಜಿಂಜಾವೊಂದು ಕುಡ ಪೋದು ಬರ್ಸೊನು ಬರ್ಪಾವರು. ನಿಕುಲು ಜ್ಞಾನ ಗಂಗೆಯರಾದುಲ್ಲರ್. ನಿಕುಲ್ನನೇ ಮಹಿಮೆ ಉಂಡು. ಬಾಬಾ ತೆರಿಪವೆರ್ ಯಾನ್ ನಿಕ್ಲೆನ್ ಪಾವನಾದ್ ಮಲ್ಪೆರೆ ಬೈದೆ. ಇಂದೊಂಜಿ ಜನ್ಮೊಡು ಪವಿತ್ರಾಲೆ ಎನನ್ ನೆನಪು ಮಲ್ಪುಲೆ. ಅಪಗ ನಿಕುಲು ತಮೋ ಪ್ರಧಾನ ಇರ್ದ್ ಸತೋ ಪ್ರಧಾನ ಆದ್ ಬುಡ್ಪರ್. ಯಾನೆ ಪತಿತ ಪಾವನ ಆದುಲ್ಲೆ. ಏತ್ ಸಾಧ್ಯನೋ ಆತ್ ನೆನಪುನು ಜಾಸ್ತಿ ಮಲ್ತೊನ್ಲೆ. ಬಾಯಿರ್ದ್ ಶಿವಬಾಬಾ ಪಂದ್ ಪನೊಡು ಪಂದಿಜ್ಜಿ. ಎಂಚ ಪ್ರಿಯತಮೆ ಪ್ರಿಯತಮನ್ ನೆನಪು ಮಲ್ಪುವೆರ್. ಒಂಜಿ ಬಾರಿ ತೂಯೆರ್ಡ ಯಾವು ಬುದ್ಧಿಡ್ ಅಕಲ್ನವೇ ನೆನಪು ಉಪ್ಪುಂಡು. ಭಕ್ತಿ ಮಾರ್ಗೊಡ್ಲ ಏರ್ ವಾ ದೇವತೆನ್ ನೆನಪು ಮಲ್ಪುವೆರ್ ಪೂಜೆ ಮಲ್ಪುವೆರೋ ಅಕಲ್ನ ಸಾಕ್ಷಾತ್ಕಾರ ಆದ್ ಉಡ್ಪುಂಡು. ಅಕಲ್ನ ಸಾಕ್ಷಾತ್ಕಾರ ಆದುಪ್ಪುಂಡು. ಅವು ಅಲ್ಪ ಕಾಲೊಗಾದ್ ಮಾತ್ರ ಭಕ್ತಿ ಮಲ್ತೊಂದು ತೀರ್ಥ ಜತ್ತೊಂದು ಬೈದೆರ್. ಇತ್ತೆ ಅಂತೂ ಮೃತ್ಯು ಎದುರುಡು ಉಂತುದುಂಡು. ಅಯ್ಯೋ ಅಯ್ಯೋ ಐರ್ದ್ ಬೊಕ್ಕ ಕುಡ ಜಯ ಜಯಕಾರ ಆಪುಂಡು. ಭಾರತೊಡೆ ನೆತ್ತೆರ್ದ ಸುದೆಕುಲು ಪರಪೆರುಂಡು. ಜನಾಂಗೀಯ ಗಲಭೆ ಗಲಟೆ ಗಲಭೆ ಕೋಮು ಗಲಭೆ ಚಿಹ್ನೆಲೆನ್ ತೂವೊಂದುಲ್ಲರ್. ತಮೋ ಪ್ರಧಾನ ಆದ್ ಬುಡ್ತೆರ್. ನಿಕುಲು ಇತ್ತೆ ಸತೋ ಪ್ರಧಾನ ಆದುಲ್ಲರ್. ಏರ್ ಕಲ್ಪದ ಪಿರವುಡು ದೇವತೆ ಆದುಪ್ಪುವೆರೋ ಅಕುಲೇ ಬತ್ತುದು ಬಾಬಾರ್ದ ಆಸ್ತಿನ ದೆತೊನುವೆರ್. ಕಡಿಮೆ ಭಕ್ತಿ ಮಲ್ತಿತ್ತೆರ್ಡ ಒಂತೆನೆ ಜ್ಞಾನೊನು ದೆತೊನುವೆರ್. ಕುಡ ಪ್ರಜೆಕ್ಲೆಡ್ಲ ನಂಬರ್ ವಾರ್ ದೆತೊನುವೆರ್. ಎಡ್ಡೆ ಪುರುಷಾರ್ಥಿಲು ಶ್ರೀಮತ್ ಲೆಕ್ಕ ನಡತುದು ಎಡ್ಡೆ ಪದವಿನ ಪಡೆಪೆರ್. ನಡವಳಿಕೆಲ ಎಡ್ಡೆ ಆದುಪ್ಪುಂಡು. ದೈವಿ ಗುಣಕ್ಲೆನ ಧಾರಣೆ ಮಲ್ಪೊಡಾಪುಂಡು. ಇಂದುವೇ ಕೂಡ 21 ಜನ್ಮ ಮುಟ್ಟಗಲ ನಡಪುಂಡು. ಇತ್ತೆ ಮಾತೆರ್ನಲ ಅಸುರಿ ಗುಣಕ್ಲಾದುಂಡು. ಅಸುರಿ ಪ್ರಪಂಚದ ಪತಿತ ಪ್ರಪಂಚತ್ತೆ. ನಿಕುಲು ಜೋಕ್ಲೆಗ್ ವಿಶ್ವದ ಚರಿತ್ರೆ ಭೂಗೋಳನು ತೆರಿಪಾವೊಡಾಪುಂಡು. ಈ ಸಮಯಡ್ ಬಾಬಾ ತೆರಿಪವೆರ್. ಜೋಕ್ಲೆ ನೆನಪು ಮಲ್ಪುನ ಪರಿಶ್ರಮ ಮಲ್ಪುಲೆ. ಅಪಗ ನಿಕುಲು ಸತ್ಯ ಬಂಗಾರ ಆದ್ ಬುಡ್ಪರ್. ಸತ್ಯಯುಗ ಸ್ವರ್ಣಿಮಯುಗವಾದುಂಡು. ಸತ್ಯ ಬಂಗಾರ ಐರ್ದ್ ಬೊಕ್ಕ ತ್ರೇತಾಯುಗಟ್ ಬೊಳ್ಳಿದ ಲೋಹ ಬೆರಕೆಯಾದುಪ್ಪುಂಡು. ಕಲೆಕುಲು ಕಡಿಮೆ ಆವೊಂದು ಪೋಪುಂಡು. ಇತ್ತೆ ಅಂತೂ ಒವ್ವೆ ಕಲೆ ಇಜ್ಜಿ. ಏಪ ಈ ಸ್ಥಿತಿ ಉಂಡಾದುಪ್ಪುಂಡು ಅಪಗ ಬಾಬಾ ಬರ್ಪೆರ್. ಇಂದು ಸಹ ನಾಟಕಡ್ ನಿಗದಿ ಆದುಂಡು. ಈ ರಾವಣ ರಾಜ್ಯಡು ಮಾತೆರ್ಲ ಬುದ್ಧಿಹೀನ ಆದ್ ಬುಡ್ತೆರ್. ಏರ್ ಬೇಹದ್ದದ ಪಾತ್ರಧಾರಿಯಾದುಲ್ಲೆರೋ ಪಾತ್ರಧಾರಿಯಾದುಲ್ಲ ಸಹ ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜೆರ್. ನಿಕುಲು ಪಾತ್ರಧಾರಿಯಾದುಲ್ಲರತ್ತೆ. ನಿಕ್ಲೆ ತೆರಿದುಂಡು ಎಂಕುಲು ಇತ್ತೆ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದ. ಆಂಡ ಪಾತ್ರಧಾರಿಯಾದುಲ ತೆರಿಯೊಂದಿಜೆರ್. ಐನೆರ್ದವರನೆ ಬೇಹದ್ದದ ಬಾಬಾ ನಿಕುಲು ಏತೊಂಜಿ ಬುದ್ಧಿಹೀನ ಆದ್ ಬುಡ್ತಾರ್ ಪಂದ್ ಪನ್ಪೆರ್. ಇತ್ತೆ ಯಾನ್ ಬುದ್ಧಿವಂತೆರ್ ವಜ್ರ ಸಮಾನಾದ್ ಮಲ್ಪೆ, ಕುಡ ರಾವಣೆ ಕವಡೆದ ಸಮಾನಾದ್ ಮಲ್ತ್ ಬುಡ್ಪೆ. ಯಾನೆ ಬತ್ತುದು ಮಾತೆರೆನ್ಲಾ ಜೊತೆ ಲೆತ್ತೊಂದು ಪೋಪೆ. ಕುಡ ಈ ಪತಿತ ಪ್ರಪಂಚ ವಿನಾಶ ಆಪುಂಡು. ಮಾತೆರೆನ್ಲಾ ಉಮಿಲ್ದಲೆಕ ಲೆತ್ತೊಂದು ಪೋಪೆ. ಲಕ್ಷ್ಯ ನಿಕಲ್ನ ಎದುರುಡುಂಡು. ಅಯಿತಲೆಕನೆ ನಿಕುಲು ಇತ್ತೆ ಆವೊಡಾಪುಂಡು. ಅಪಗನೆ ನಿಕುಲು ಸ್ವರ್ಗವಾಸಿಯಾದುಪ್ಪುವರ್. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯೆರ್ ಈ ಪುರುಷಾರ್ಥೊನು ಮಲ್ತೊಂದುಲ್ಲರ್. ಮನುಷ್ಯೆರ್ನ ಬುದ್ಧಿ ತಮೋಪ್ರಧಾನ ಆದುಪ್ಪುನ ಕಾರಣ ಅಕುಲು ತೆರಿಯೊಂದಿನೇ ಇಜ್ಜಿ. ಏತೊಂಜಿ ಜನ ಬ್ರಹ್ಮಕುಮಾರ ಕುಮಾರಿಯೆರ್ ಉಪ್ಪುವೆರ್ ಪಂದಿತ್ತಂಡ ಅವಶ್ಯವಾದ್ ಪ್ರಜಾಪಿತ ಬ್ರಹ್ಮೆಲ ಉಪ್ಪಡತ್ತೆ. ಬ್ರಾಹ್ಮಣೆರ್ ಶಿಕೆದ ಸಮಾನಾದುಲ್ಲೆರ್. ಬ್ರಾಹ್ಮಣೆರ್ ಐರ್ದ್ ಬೊಕ್ಕ ದೇವತಾ, ಕ್ಷತ್ರಿಯ, ವೈಶ್ಯ, ಶೂದ್ರ ಚಿತ್ರೊಲೆಡ್ ಬ್ರಾಹ್ಮಣೆರ್ ಬೊಕ್ಕ ಶಿಕೆ ಶಿವನ್ ಮರೆ ಮಲ್ತ್ ಬುಡ್ತೆರ್. ನಿಕುಲು ಬ್ರಾಹ್ಮಣೆರ್ ಇತ್ತೆ ಭಾರತೊನು ಸ್ವರ್ಗವಾದ್ ಮಲ್ತೊಂದುಲ್ಲರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲೆನ ಪ್ರತಿ ಮಾತಾಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಶ್ರೇಷ್ಠ ಪದವಿಗಾದ್ ಶ್ರೀಮತ ಲೆಕ್ಕ ನಡತುದು ಎಡ್ಡೆ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ಸತ್ಯ ಪ್ರಿಯತಮೆಯಾದ್ ಒರಿ ಪ್ರಿಯತಮನೇ ನೆನಪು ಮಲ್ಪೊಡಾಪುಂಡು. ಏತ್ ಸಾಧ್ಯನೋ ಆತ್ ನೆನಪುದ ಅಭ್ಯಾಸವನ್ನು ಜಾಸ್ತಿ ಮಲ್ತೊಂದು ಪೋಡು. ವರದಾನ ನಿಮಿತ್ತ ತನದ ಸ್ಮೃತಿರ್ದ್ ಮಾಯದ ಗೇಟ್ ಬಂದ್ ಮಲ್ಪುನಂಚಿನ ಡಬಲ್ ಲೈಟ್ ಭವ. ಏರ್ ಸದಾ ನಿಕ್ಲೆ ನಿಮಿತ್ತ ಪಂದ್ ತೆರಿದ್ ನಡಪುವೆರ್ ಅಕ್ಲೆಗ್ ಡಬಲ್ ಲೈಟ್ ಸ್ಥಿತಿತ ಅನುಭವ ಸ್ವತಃವಾದ್ ಆಪುಂಡು. ಮಲ್ತುದು ಮಲ್ಪವನಂಚಿನಾರ್ ಮಲ್ತೊಂದುಲ್ಲೆರ್. ಯಾನ್ ನಿಮಿತ್ತ ಆದುಲ್ಲೆ ಇಂದುವೆ ಸ್ಮೃತಿರ್ದ್ ಸಫಲತೆ ಆಪುಂಡು. ಎನ್ನ ತನ ಬತ್ತುಂಡು ಪಂಡ ಮಾಯದ ಗೇಟ್ ದೆತ್ತುಂಡು. ನಿಮಿತ್ತ ಪಂದ್ ತೆರಿಯುನವು ಪಂಡ ಮಾಯದ ಗೇಟ್ ಬಂದಾಂಡ್. ಪಂಡ ನಿಮಿತ್ತ ಪಂದ್ ತೆರಿಯುನೆರ್ದಾವರ ಮಾಯಾಜೀತ್ ಕೂಡ ಆಪರ್. ಬೊಕ್ಕ ಡಬಲ್ ಲೈಟ್ ಸಹ ಆದ್ ಬುಡ್ಪರ್. ಜೊತೆ ಜೊತೆಟ್ ಸಫಲತೆ ಕೂಡ ಅವಶ್ಯವಾದ ಆಪುಂಡು. ಇಂದುವೆ ಸ್ಮೃತಿ ನಂಬರ್ 1 ಸ್ಥಾನ ಪಡೆಯರೆ ಆಧಾರವಾದ ಬುಡ್ಪುಂಡು. ಸ್ಲೋಗನ್ ತ್ರಿಕಾಲದರ್ಶಿಯಾದ ಪ್ರತಿಯೊಂಜಿ ಕರ್ಮ ಮಲ್ಪುನಗ ಸಫಲತಾ ಸಹಜವಾದ ತಿಕ್ಕೊಂದುಪ್ಪುಂಡು. ಮಾತೇಶ್ವರಿನ ಮಹಾವಾಕ್ಯ. ಒಂಜಿ ಮನುಷ್ಯಾತ್ಮ ತನ್ನ ಪೂರ್ತಿ ಸಂಪಾದನೆದ ಅನುಸಾರ ಭವಿಷ್ಯ ಪ್ರಾರಬ್ಧ ಭೋಗಿಸವೆರು. ತುಲೆ ಮಸ್ತ್ ಮನುಷ್ಯರು ಇಂಚ ತೆರಿವೆರ್ ಎಂಕಲ್ನ ಪೂರ್ವ ಜನ್ಮದ ಎಡ್ಡೆ ಸಂಪಾದನೆ ಇತ್ತೆ ಈ ಜ್ಞಾನ ಪ್ರಾಪ್ತಿಯಾದುಂಡಾಂಡ ಇಂಚಿನ ಪಾತೆರ ಇಜ್ಜಂದೆಜ್ಜಿ ಪೂರ್ವ ಜನ್ಮದ ಎಡ್ಡೆ ಫಲವಾದುಂಡು. ಇಂದಿನಂತೂ ಎಂಕುಲು ತೆರಿಯೊಂದ ಕಲ್ಪದ ಚಕ್ರ ತಿರ್ಗೊಂದೆಪ್ಪುಂಡು. ಸತೋ ರಜೋ ತಮೋ ಬದಲಾವೊಂದು ಪೊಪ್ಪುಂಡು. ಆಂಡ ಡ್ರಾಮಾ ಅನುಸಾರ ಪುರುಷಾರ್ಥದ ಪ್ರಾರಬ್ಧ ಮಲ್ತೊನಂಚಿನ ಮಾರ್ಜಿನ್ ದಿವಡಾಪುಂಡು. ಐಕಾದೆ ಸತ್ಯಯುಗೊಟ್ಟು ಕೆಲವರು ರಾಜ ರಾಣಿ, ಕೆಲವರು ದಾಸಿ, ಕೆಲವರು ಪ್ರಜೆಕ್ಲೆನ ಪದವಿನ ಪಡೆಪೆರ್. ಐನೆರ್ದಾವರ ಇಂದುವೆ ಪುರುಷಾರ್ಥದ ಸಿದ್ಧಿ ಉಂಡು. ಅಲ್ಪ ದ್ವೇಷ ಈರ್ಷೆ ಉಪ್ಪುಜಿ. ಅಲ್ಪ ಪ್ರಜೆಕುಲು ಸಹ ಸುಖಿಯಾದುಪ್ಪೆರ್. ರಾಜ ರಾಣಿ ಪ್ರಜೆಕ್ಲೆನ ಈ ರೀತಿ ಸಂಭಾಲನೆ ಮಲ್ಪೆರ್. ಎಂಚ ಅಪ್ಪ ಅಮ್ಮ ತಮ್ಮ ಜೋಕ್ಲೆನ್ ಸಂಭಾಲನೆ ಮಲ್ಪೆರ್. ಅಲ್ಪ ಬಡವೆ ಶ್ರೀಮಂತ ಮಾತೆರ್ಲ ಸಂತುಷ್ಟ ಆದುಪ್ಪೆರ್. ಈ ಒಂಜಿ ಜನ್ಮದ ಪುರುಷಾರ್ಥರ್ದ್ 21 ಪೀಳಿಗೆಗಾದ ಸುಖನು ಭೋಗಿಸುವೆರ್. ಇಂದು ಆದುಂಡು ಅವಿನಾಶಿ ಸಂಪಾದನೆ. ಒವು ಈ ಅವಿನಾಶಿ ಸಂಪಾದನೆಡು ಅವಿನಾಶಿ ಜ್ಞಾನರ್ದು ಅವಿನಾಶಿ ಪದವಿ ತಿಕ್ಕೊಂಡು ಇತ್ತೆ ಎಂಕುಲು ಸತ್ಯಯುಗಿ ಪ್ರಪಂಚಗ್ ಪೋಂದುಲ್ಲ. ಇಂದು ವ್ಯಾವಹಾರಿಕ ಗೊಬ್ಬು ನಡತೊಂದುಂಡು. ಮುಲ್ಪ ಒವ್ವೆ ಚೂ ಮಂತ್ರದ ಪಾತೆರಿಜ್ಜಿ. 2 ಗುರುಮತ ಶಾಸ್ತ್ರಮತ ಓವುಲ ಪರಮಾತ್ಮನ ಮತ ಅತ್ತು. ಪರಮಾತ್ಮೆ ಪನ್ಪೆರ್ ಜೋಕ್ಲೆ ಈ ಗುರುಮತ ಶಾಸ್ತ್ರಮತ ಓವುಲ ಎನ್ನ ಮತ ಅತ್ತು. ಮೊಕುಲು ಕೇವಲ ಎನ್ನ ಪುದರ್ ಪಂಡುದು ಮತ ಕೊರ್ಪೆರ್. ಆಂಡ ಎನ್ನ ಮತ ಎಂಕೆ ಗೊತ್ತು. ಎನ್ನ ಮಿಲನದ ಮತೊನು ಯಾನ್ ಬತ್ತುದು ಕೊರ್ಪೆ. ಐಕ್ ಸುರುಕು ಎನ್ನ ವಿಳಾಸ ಏರೆಗ್ಲ ತೆರಿದಿಜ್ಜಿ. ಗೀತೆಡ್ ಭಲೆ ಭಗವಾನುವಾಚ ಪಂದ್ ಉಂಡು. ಆಂಡ ಗೀತೆನ್ಲ ಸಹ ಮನುಷ್ಯರು ಮಲ್ತುದೆರ್. ಭಗವಂತೆ ಅಂತೂ ಸ್ವಯಂ ಜ್ಞಾನಸಾಗರಾದುಲ್ಲೆರ್. ಭಗವಂತೆ ಎಂಚಿನ ಮಹಾವಾಕ್ಯ ಪನ್ಪೆರ್ ಐತ ನೆನಪಾರ್ಥವಾದ್ ಐದು ಬೊಕ್ಕ ಗೀತೆನ್ ಮಲ್ಪೊಡಾಪುಂಡು. ಈ ವಿದ್ವಾಂಸೆರ್ ಪಂಡಿತೆರ್ ಆಚಾರ್ಯೆರ್ ಪನ್ಪೆರ್ ಪರಮಾತ್ಮೆ ಸಂಸ್ಕೃತಡ್ ಮಹಾವಾಕ್ಯ ಉಚ್ಚಾರಣೆ ಮಲ್ತುದೆರ್. ಐನ್ ಕಲ್ಪಂದಿನ ಹೊರತು ಪರಮಾತ್ಮನ್ ಮಿಲನ ಮಲ್ಪೆರೆ ಸಾಧ್ಯಜ್ಜಿ. ಮೇರಂತೂ ನಲ್ಲ ಉಲ್ಟ ಮೊಕ್ಲಂತೂ ನಲ್ಲ ಉಲ್ಟ ಕರ್ಮಕಾಂಡೊಡು ತಿಕ್ದ್ ಬೂರ್ದೆರ್. ವೇದ ಶಾಸ್ತ್ರ ಓದುದು ಒಂಜಿ ವೇಳೆ ಮುಟ್ಟುನು ಮಿತ್ತ್ ಪೋಯಿನೆ ಆಂಡ ಐರ್ದ್ ಬೊಕ್ಕ ಆತೆ ಜಪ್ಪೊಡಾಪುಂಡು. ಪಂಡ ಅಕ್ಲೆನ ಮರತದ ಒರಿ ಪರಮಾತ್ಮನ ಜೊತೆ ಬುದ್ಧಿಯೋಗನು ಜೋಡಿಸವಡು. ಇದಾಯ ಪಂಡ ಪರಮಾತ್ಮ ಸ್ಪಷ್ಟವಾದ ಪನ್ಪೆರ್ ಈ ಕರ್ಮಕಾಂಡ ವೇದಶಾಸ್ತ್ರ ಓದುನೆರ್ದವರ ಎನ್ನ ಪ್ರಿಯ ಪ್ರಾಪ್ತಿಯಾಪುಜಿ. ತೂಲೆ ಧ್ರುವ ಪ್ರಹ್ಲಾದ ಮೀರಾ ಮೊಕುಲು ಮಾತ ವಾ ಶಾಸ್ತ್ರ ಓದುದೆರ್. ಮುಲ್ಪ ಓದುನ ಮಾತೆಲ್ಲ ಮರಪೊಡಾಪುಂಡು. ಎಂಚ ಅರ್ಜುನೆ ಓದುದೆ ಆಂಡ ಐನ್ ಸಹ ಮರಪೊಡಾಪುಂಡು. ಭಗವಂತನ ಸ್ಪಷ್ಟ ಮಹಾವಾಕ್ಯವಾದುಂಡು. ಶ್ವಾಸೋಚ್ಛ್ವಾಸ ಏನನ್ನು ನೆನಪು ಮಲ್ಪುಲೆ. ಇಂದೆಟ್ ಎಂಚಿನೆಲ್ಲ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಓಡಿ ಮುಟ್ಟ ಈ ಜ್ಞಾನ ಇಜ್ಜಿ ಅಡಿ ಮುಟ್ಟಗ ಭಕ್ತಿ ಮಾರ್ಗ ನಡತೊಂದುಪ್ಪುನಾಂಡ ಜ್ಞಾನದ ದೀಪ ಜಾಗೃತ ಆದ್ ಬುಡ್ಪುಂಡು. ಇಂದೆರ್ದ್ ಕರ್ಮಕಾಂಡ ಬುಡ್ದು ಪೋಪು ಪೋದು ಬುಡ್ಪುಂಡು. ದಾಯೆ ಕರ್ಮಕಾಂಡ ಮಲ್ತೊಂದು ಮಲ್ತೊಂದು ಒಂಜಿ ವೇಳೆ ಶರೀರ ಬುಡ್ದು ಪೋಂಡ ಐರ್ದ್ ಎಂಚಿನ ಲಾಭ ತಿಕ್ಕುಂಡು? ಪ್ರಾರಬ್ಧಂತು ಆವಡೆ ಆಪುನನೇ ಇಜ್ಜಿ. ಕರ್ಮ ಬಂಧನದ ಲೆಕ್ಕಾಚಾರೊಡ್ದಂತೂ ಮುಕ್ತಿ ತಿಕ್ಕುಜಿ. ಜನಕುಲಂತೂ ತೆರಿವೆರ್ ಸುಳ್ಳು ಪಂಡ್ರೆ ಬಲ್ಲಿ, ಕಳ್ಳತನ ಮಲ್ಪೆರೆ ಬಲ್ಲಿ, ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ ಇಂದು ಎಡ್ಡೆ ಕರ್ಮವಾದುಂಡಾಂಡ ಇಂದು ಅಂತೂ ಸದಾ ಕಾಲಗಾದ್ ಕರ್ಮದ ಬಂಧನೊಡ್ದು ಬುಡ್ಪಾವೊನೊಡು ಬೊಕ್ಕ ವಿಕರ್ಮದ ಬೇರ್ನ್ ದೆತ್ತ್ ಪಾಡೊಡು. ಎಂಕುಲಂತೂ ಇತ್ತೆ ಇಷ್ಟ ಮಲ್ಪ ಇಂಚಿನ ಬೀಜ ಪಾಡ್ದ್ ಒಯ್ದು ಎಡ್ಡೆ ಕರ್ಮದ ಮರ ಬಲಪೊಡು. ಐರ್ದ್ ಮನುಷ್ಯ ಜೀವನದ ಕಾರ್ಯನು ತೆರಿಯೊಂದು ಶ್ರೇಷ್ಠ ಕರ್ಮನು ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆ. ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಾಲೆ. ಶಿವಶಕ್ತಿದ ಅರ್ಥನೆ ಆದುಂಡು ಕಂಬೈನ್ಡ್. ಬಾಬಾ ಬೊಕ್ಕ ನಿಕುಲು ರಡ್ಡ್ ಜನಲ ಸೇರ್ಸದ್ ಶಿವಶಕ್ತಿ ಪಂದ್ ಪನೊಡಾಪುಂಡು. ಏರ್ ಕಂಬೈನ್ಡ್ ಆದುಪ್ಪೆರ್ ಅಕ್ಲೆನ್ ಏರುಲ ಬೇತೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದೇ ನೆನಪು ದೀವೊನ್ಲೆ. ಎಂಕುಲು ಕಂಬೈನ್ಡ್ ಆದುಪ್ಪೆರೆಗ್ ಅಧಿಕಾರಿಯಾದುಲ್ಲ. ಸುರುಕು ನಾಡ್ನಕುಲಾದುತ್ತ ಇತ್ತೆ ಜೊತೆಟುಪ್ಪುನಕುಲಾದುಲ್ಲ. ಈ ನಶೆ ಸದಾ ಉಪ್ಪಡ್. ಅಚ್ಚ. ಓಂ ಶಾಂತಿ.